ದಾದು ತೂಪಿಂದೆ ಟಿವಿ ತೂಪಿನ ಓಯ್ ಬಿಲ್ಲಿ ಟಿವಿ ತೂಪಿನಿ ಈ ನಮನೆ ಮೇಡಮ್ ಮೇಡಮ್ ಓಯ್ ಓಯ್ ದಾದ ತೂಪಿಂದೆ ಈಗ ದಾದ ಅರ್ಥ ಓಯ್ ತುಪ್ಪ ಬಾರ್ದು 2 ಚಮಚ ಒಂಚೂರು ಜೀರಿಗೆ ಬಾರ್ದು ಶುಂಠಿ ನೀರುಳ್ಳಿ ಆನಿಯನ್ ಓಕೆ ನೀರುಳ್ಳಿ ಕೆಂಪಾಂಡು ಇತ್ತೆ ಟೊಮೆಟೊ ಪಾಡುಗ ಮಂಜಲ್ ಪೊಡಿ ಕೋರಿ ಬಾಡ್ಗ ಈಗ ಉಪ್ಪು ನೆಕ್ಕೆ ಅಂದಲ್ಲ ನೀರು ಮೈದುಜಿ ಒಂದು ನೆಟ್ಟೆ ನೀರು ಬರ್ಪುಂಡು ಕೋರಿ ಬೇಯಿನಾಗ ಎಲ್ಲ ನೀರು ಪಾಡು ಇರ್ಬೋದು ನೀರು ಪಾಡಿಂದ ಟೇಸ್ಟ್ ಬರ್ಪುಜಿ ನೀರು ಪಾಡ್ಯಾರ ಬಲ್ಲಿ ಒಗ್ಗರಣೆ ದಿವೋಡು ಮುಚ್ಚಿ ದಿವೋಡು ಅವು ಸೆಕೆಕ್ಕೆ ಇಂಚ ನೀರು ಬರ್ಪುಂಡು ಯಾನಿ ಚಿಕನ್ ಗ್ರೇವಿ ಮಲ್ತು ಒಂದುಲ್ಲೆ ಮುರಾಣಿದವಂತೆ ಕೋರಿದಿದ್ದಿತ್ತೆ ಅಂಚ ಅವೇನು ಗ್ರೇವಿ ಮಲ್ಪುಗ ಒಂದು ಚೂರು ಚಪಾತಿಗೆಲ್ಲ ಇಟ್ಟೆ ಹಾಕೊಂಡು ಪೂರಿಗೆ ಚಪಾತಿಗೆ ನೀರು ದೋಸೆಗೆ ಪೂರ ಭಾರಿ ಶೋಕ ಹಾಕೊಂಡು ಅಂಚ ಇನ್ನು ಒಂಚೂರು ಗ್ರೇವಿ ಮಲ್ಪುಗ ಅಂತ ಓಕೆ ಚಿಕನ್ ಅದೋಟು ಬೇಯ್ದು ನಂದೆ ಎಲುಡ್ದು ಬುಡ್ತುನತ್ತೆ ಬೊಕ್ಕ ನನ್ನತ್ತೆ ಗ್ರೇವಿ ಪಾಡಿ ಬೊಕ್ಕ ಮಸಾಲೆ ಪಾಡಿ ಬೊಕ್ಕ ಮಸಾಲೆ ಇಡ್ಲ ಬೇಯ್ಪುಂಡು ಯಾವ ಒಂದು ಬಾಯ್ಲರ್ ಕೋರಿ ಇದೆಲ್ಲ ಟೈಸನತ್ತು
ಅಂಚನ ಮತ್ತು ಅರೆಪು ಪಾಡ್ಗ ಅರೆಪು ಕಡೆದು ದೀತೆ ನಾರ್ಮಲ್ ಕೋರಿಗೆ ಎಂಚನ ಮಾದಿ ಸಾಮಾನು ಜಪ್ಪುನ ಸೇಮ್ ಸಾಮಾನು ಬೇತದಲ್ಲ ಎಷ್ಟ್ರದಲ್ಲ ಇಜ್ಜಿ ಪಕ್ಕ ಗ್ರೇವಿಗೆ ಒಂಜಿ ಚೂರು ಮಸಾಲೆ ಫ್ರೈ ಮಲ್ಪುನಾಗ ಕೊತ್ತಂಬರಿ ಸೊಪ್ಪು ಪಾಡೋಡು ಮಸಾಲೆ ಫ್ರೈ ಮಲ್ಪುನಾಗನೆ ಆ್ಯಡ್ ಮಲ್ಪುಗ ಚೂರು ನೀರು ಪಾಡ್ಗ ಮಸ್ತ್ ದಪ್ಪ ಉಂಡು ಕೊದ್ಯಾಡು ಸಮ ಕೊದ್ಯಾಡು